ಕಾಂತಾರ ಫಿಲ್ಮ್ ಐದಿನತೆ ಕಾಂತಾರ ಒನ್ ಅದು ಒನ್ ಅದಕ್ಕೆ ಎಂಕುಲು ಪೋರೆ ಪಿದರ್ದಿನಿ ಪೋಯ್ ಕನ್ನಡ ಬರಂದಿನಾರು ಇವತ್ತೇರು ಪೋಯ್ ಮೇಕಪ್ ನಕುಲೆಲ್ಲ ಕಪ್ಪು ಕರಿಯೇ ನನ್ನ ಕಪ್ಪು ಅಂಚ ಎಂಟು ಮೇಕಪ್ ಹಚ್ಚಿದ್ರು. ನಾವು ಹೋಗುವ ಟ್ರೈನ್ ಇನ್ನೂ ಕೂಡ ಬರಲಿಲ್ಲ. ಬೆರ್ಜೋರು ಸಂಗಿ ಬರೋದುಂಟು ಎಂಕಲ್ಲ ಡಬ್ಬಿ ಬುರ್ದು ಪೋಪುಂಡದಾದಂತ ಗೊತ್ತುಜ್ಜಿ ಎಂಕುಲು ಪೋಪಿನ ಮಾಲ್ ಉಂಡುವೆ ಲಿಫ್ಟ್ ಹೊಡೆ ತಿರ್ಗುರು ಎಂಕುಲಿತ್ತೆ ಒಂಜಿ ಪೋಡಿದಾದ ಪಂಡ ಕೆಲವರಿಗೆ ಮೇಟು ಕೂಡ ಬರೋದು ನಂಚೆ ಮುನ್ನೆರೆಗಳ ಮೇಟು ಬರ್ತೀನಿ ನಾನು ಇಂಕ ಪೋಡಿ ಹಾಕಿದ್ದು ಹಾಗೆ ನೋಡುವುದಕ್ಕೆ ಬಾಗಿಲಿಗೆ ವ್ಯವಸ್ಥೆಗಳ. ಹಾಯ್ ಗುಡ್ ಮಾರ್ನಿಂಗ್ ಮತ್ತು ಗುಡ್ ಈವ್ನಿಂಗ್ ಮಾತೇರೇಗ್ಲ ಇತ್ತೆ ಗಂಟೆ 4:09 ನಾನು ದೂರ ಪೋರೆ ಪಿದಾರ್ತಿನ ಪಂಡ ಎಂಕುಲಿನಿ ಕಾಂತಾರ ಫಿಲ್ಮ್ ಐದಿನತೆ ಕಾಂತಾರ ಒನ್ ಅದು ಒನ್ ಅದಕ್ಕೆ ಎಂಕುಲು ಪೋರೆ ಪಿದರ್ದಿನಿತ್ತೆ ನಿಜ ಪೊಳ್ಳಡ ಫಿಲ್ಮ್ಗೂ ಪೋಪಿನ ಪಂಡ ಯಾನ್ ಮಸ್ತ್ ಪಿರ ಯಾನ್ ಥಿಯೇಟರ್ ಪೋದು ಫಿಲ್ಮ್ ತೂಪಿಲ್ನ ಇಜ್ಜಿ ಬೊಕ್ಕೊಂಜಿದಾದ ಪಂಡ ಯಾನ್ ಫಿಲ್ಮ್ ಏನು ತೂಪಿನ ಎಂಕ ಅಭ್ಯಾಸಲ ಇಜ್ಜಿ ಪಂಡ ಎಂಕ ಇಂಟ್ರೆಸ್ಟ್ಲ ಇಜ್ಜಿ ಫಿಲ್ಮ್ ತೂವರೆಗೆ ಅದು ತೂಪುಜಿ ಬಂದತ್ತು ತೂಪೆ ಸೀರಿಯಲ್ ಕೂಡ ತೂಪೆ ಅಂಡ ಫಿಲ್ಮ್ ಉಡಂತೆ ಪಿರ ಯಾನು ತೂಪಿನಿಟ್ಟು ಅಂಚ ಫಸ್ಟ್ ಟೈಮ್ ಆಗ್ತದೆ ಅಂಚ ಮದ್ಮೆಡು ಪೂರ ಮದ್ಮೆ ಆಯ್ಬೇಕಲ್ಲ ಮುಂಚೆ ಪೋತೆ ಮುಂಬೈಡೆ ಸರ್ಕಸ್ ಫಿಲ್ಮಿಗೂ ಆಯ್ಡ್ಬೇಕ ಮಸ್ತ್ ಒಂದು 2-3 ವರ್ಷ ಬೊಕ್ಕ ಇಲ್ಲಿ ಒಂದು ಫಿಲ್ಮ್ ತೂವರೆ ಪೋಯಿಂದು ಮನಸ್ಸಾಂಡು ಅಂಚ ಇತ್ತೆ ಪಿದಾರ್ಥ ಪೋರಿಗೂ ಇಂಕ್ಲು 3 ಜನ ಅಂಡ ಒರಿಯಾಗೈಟ್ ಕನ್ನಡ ಅರ್ಥ ಹಾಕುಜಿ ಎಂಚಿನ ರೂಪೇರೊಂದು ಗೊತ್ತುಜಿ ಅಂಡೆಲ್ಲ ಬರ್ಪೆಂದು ಬೈದೇರು. ಸೊ ಇತ್ತೆ ಪೋಯ್ನಮ್ಮ ನಾನು ತಗಳಿಗೆ ವೇಟ್ ಮಾಡ್ಕೊಂಡು ಮೂಲೊಂದು ಬರೀ ಕಿಲೋ ಒಂದೇ ಅರ್ಧ ಗಂಟೆಡು. ಸೊ ನಮ್ಮ ಇತ್ತೆ ಪೋಯ್ ಫಿಲ್ಮ್ ಟೂವರೆಗೂ ಎಂಕಲೆಗೆ ಬಂಗದಾದ ಬಂದರೆ ಟ್ರೈನ್ದಾಗೆ ಮಸ್ತ್ ಬಂಗ ಎಂಕಲೆಗೆ ಟ್ರೈನ್ಗೆ ಪೋರೆ ಎಂಕಲೆ ಜಾಸ್ತಿ ಖರ್ಚಿತ್ತು 30 ರೂಪಾಯಿಡು ಇಡೀ ಬೊಂಬಾಯಿ ತಿರ್ಬೋದು ಅಂಡ್ ಅವು ಟ್ರೈನ್ ಟೂನಾಗ ನಾನು ಕೆಲವು ವೀಡಿಯೋ ತೂತೆ ಅಂಚ ಟ್ರೈನ್ ಪೂರ ರಶ್ ಬಂದು ಅಂಚಾದ ಎಂಕಲೆಗೂ ಟ್ರೈನ್ ಪೋಪಿನ ಬಂದರೆ ಮಲ್ಲ ಟೆನ್ಷನ್ ಅಂಡ ಇನ್ನು ಕುದಾರ್ದ ಇನ್ನು ಸ್ಯಾಟರ್ಡೆ ಚುಕ್ಕಾದಾದ ಬಂದು ಪೋಯಿನ ನಮ್ಮ ಮತ್ತೇರಗಳು ಪೋಯ್ ಕನ್ನಡ ಬರಂದಿನಾರು ಇವತ್ತೇರು ಪೋಯ್ ಫೈನಲ್ ಸ್ಟೇಷನ್ಗೆ ಬರ್ತಾ ಇಂಕಲ್ಲ ನಾರ್ಮಲ್ ರಬಲ್ ಸ್ಟೇಷನ್. ಸೊ ಗಾಯ್ಸ್ ಇದು ಟ್ರೈನ್ ಬರ್ತಾರೆ ಬೈದ ಇಂಕಲಿಗೆ ನೇರು ಸೀವುಡ್ಗೆ ಪೋಡಿತ್ತೆ ಸೀವುಡ್ ಮಾಲ್ಡ್ ಎಂಕಲ್ಲ ಪಿಕ್ಚರ್ ಫಿಲ್ಮ್ ಪೋಯ್ನ ಬೇಗತ್ತು ಯಾಪಲ ಬೇಗ ಪನ್ನಿನಾಲು ಇನಿ ಮಸ್ತ್ ಬೇಗತ್ತು ಒಂದುಂಡು ನನ್ನ ಮೇಕಪ್ ಪೂರ ಹಾಲಾಪನ ಒಂದು ಕೋಟಿ ಬಂದಾಗ ಮೇಕಪ್ ಮಲ್ದಿಲ್ಲ ಕಲ ತೋಚಿ ವೇಟ್ ಮಾಡ್ಕೊಂಡಲ್ಲ ಆಗ್ತದೆ ಟ್ರೈನೇ ಬೈದು ದಿನನಲ್ಲ ಬಾರಿ ಕೊರ್ಲು ತೋಜುಂಡು ಏನಿತ್ತೆ ಕೊರ್ಲು ತೋಜುವೇನಾ ನಾನು ಯಾನೆತ್ ಮೇಕಪ್ ಮಾಡ್ಕೊಂಡಲ್ಲ ಆಗ್ತದೆ ಕಪ್ಪು ಕರಿಯೇ ನನ್ನ ಕಪ್ಪು ಅಂಚ ಎಂಟು ಮೇಕಪ್ ಹಚ್ಚಿದ್ರು. ನಾವು ಹೋಗುವ ಟ್ರೈನ್ ಇನ್ನೂ ಕೂಡ ಬರಲಿಲ್ಲ. ಬೇರೆ ಎಲ್ಲ ಟ್ರೈನ್ ಬರ್ತಾ ಉಂಟು. ಇವತ್ತು ಖಾಲಿ ಕೂಡ ಉಂಟು. 5 ಗಂಟೆ ಆದರೆ ರಶ್ ಆಗ್ತದೆ ಇನ್ನು ಲಾಸ್ಟ್ಗಲ ಎಂಕಲ್ ಕೋಪಿನ ಟ್ರೈನ್ ಬರ್ತನ್ ನಾನು ಪೋಯ್ನಮ್ಮ. ಟ್ರೈನಡು ಜೋರು ಸಂಗಿ ಬರೋದುಂಟು ಎಂಕಲ್ಲ ಡಬ್ಬಿ ಬುರ್ದು ಪೋಪುಂಡದಾದಂತ ಗೊತ್ತುಜ್ಜಿ ಬಾರಿ ಹೋಗಿ ಎಂಕಲ್ ಪೋಪಿನ ಮಾಲ್ ಉಂಡುವೆ ಒಂದುವೆ ಸ್ಟೇಷನ್ನ ಮಿತ್ತಡು ಉಂಡೆ ಎಂಕಲ್ಲ. ಫೈನಲಿ ಎಂಕಲ್ ಮಾಲ್ದು ಲೈ ಬತ್ತ ಫಿಲ್ಮು ಸುರ ನನ್ನೆಲ್ಲ ಟೈಮ್ ಉಂಟು ಅದ ಮುಟ್ಟ ಚೂರು ಒಂಜಿ ರೌಂಡ್ ಹಾಕೊಂಡು ಬರ್ಕ ಬಂತು ಹೋಯ್
ಎಂಕಲು ಜೂತ ಉಲಾಯ್ಬೋತುಜ ಮಿತ್ರು ಅಂತೂ ಒಂದಿಲ್ಲ ಎಂಕಲೆ ಗೊತ್ತಾಯ್ತು ತಿರ್ತುಡು ಉಂಡು ಬಂದು ನೆಕ್ಸ್ಟ್ ತುಕ ಕೋಪಿನ ಬೊಚ್ಚ ಬಂದು ಪೋಂಡೆ ಎಂಕಲೆಗೆ ಫಿಲ್ಮ್ಗೆ ಲೇಟ್ ಹಾಕೊಂಡು ಗೊತ್ತುಜಿ ಟೈಮ್ ಉಂಡು ಜಿರಾಫೆ ಅವೇನಾ ಗೋರಿಲ್ಲನಾ ಲಿಫ್ಟ್ ಹೊಡೆ ತಿರ್ಗುಣೆ ಎಂಕುಲಿತ್ತೆ ಹೊಡೆಗಳಲ್ಲೇ ತುಂಬ ತೋಜಿ ಹೋಯ್ ನಮ್ಮ ಲಿಫ್ಟ್ ಡಾನಲ್ಲ ಗೊಪ್ಪುಗ పోయా లైక్ పోగొందుಲ್ಲ ಥಿಯೇಟರ್ದ పోయి ಮಸ್ತ್ ಎಕ್ಸೈಟ್ಮೆಂಟ್ ಉಳ್ಳೆ ಮಸ್ತ್ ಸಮಯ ಹೋಗಿ ಥಿಯೇಟರ್ ಹೋಗಿ ಇಂಕ ಒಂಜಿ ಪೋಡಿದಾದ ಪಂಡ ಕೆಲವರ ಮೇಟು ಕೂಡ ಬರೋದಿತ್ತು ನಂಚು ಮುನಿಯರೆಗಳ ಮೇಟು ಬರ್ತೀನಿ ನಾನು ಇಂಕ ಪೋಡಿಗೆ ಹಾಕಿದ್ದು ಹಾಗೆ ಇಂಕ ಟೂರೆಗಳ ಪೋಡಿಗೆ ಹಾಕಿ ಮಸ್ತ್ ಒಬ್ಬ ಕೊಡೋದಿದ್ದಾದ ಖುಷಿ ಆಯ್ತು ಪಂಡ ಇಂಕ ನಮ್ಮ ಊರು ಮಹಾರಾಷ್ಟ್ರ ಮುಂಬೈ ಪಂಡ ಊರು ಕನ್ನಡದಾಗ ತುಳುದಾಗ ಪೂರ ವೈದ್ಯರು ಫಿಲ್ಮ್ ಕನ್ನಡ ಪತ್ತೆನಾಗ ತುಳು ಪತ್ತೆನಾಗ ಮಸ್ತ್ ಖುಷಿ ಹಾಕೊಂಡು ಪಂಡ ಎಲ್ಲ ಒಂದು ತುಳುವೇದಿ ಕನ್ನಡ ತೀರು ಇಂಕಲ ಖುಷಿ ನಮ್ಮ ಊರದಾಗ ಸೊ ಇತ್ತೆ ಹೋಯ್ ನಮ್ಮ ಉಲಾಯಿ ಉಲಾಯ್ತ ವೀಡಿಯೋ ಕೂಡ ಮಲ್ಪರೆಜ್ಜಿ ಮೇನ್ ಚೂರು ವೀಡಿಯೋ ಮಲ್ಪೋಯಾನು ರೆಕಾರ್ಡ್ ಮಲ್ಪರೆಜ್ಜಿ ಅಂಚನ ಓಕೆ ಇತ್ತೆ ಹೋಯ್ ನಮ್ಮ ಮತ್ತೆ ಅಲ್ಲಿ ಕಾಂತಾರದ ಪಾರ್ದೇರು ಹೋಯಿ ಟಿಕೆಟ್ ಮಲ್ಪನಾಗ ಮಿಸ್ ಆದ ನೆತ್ತ ಟಿಕೆಟ್ ಮಲ್ದಿನಿ ಎಂಕುಲು ಇಂಕಲೆಗ್ 500 ರೂಪಾಯಿ ಲಾಸ್ ಆನ್ ಇಂಕಲೆ ಗೊತ್ತೇಜಿ ಟಿಕೆಟ್ ಕನ್ಫರ್ಮ್ ಆಗ್ಬೇಕು ಗೊತ್ತಾ ಇದು ಕುಲ್ಲೊಂದ ಮತ್ತು ಒಂಜಿ ಲಾಸ್ಟ್ ಫೈನ್ ತಗೊಂದಿಲ್ಲ ಇದು ಫಿಲ್ಮು ನೆಕ್ಸ್ಟ್ ಎಂಕಲ್ನ ಸಾಂಗ್ ಏನೊಂದುಂಟು ಒಂದು ಸೈಡ್ ಮಸ್ತ್ ಖುಷಿ ಹಾಕೊಂಡು ಮಸ್ತ್ ಜನ ನಮ್ಮ ಊರದಾಗಲ್ಲ ಒಳ್ಳೆ ಅದು ಮಸ್ತ್ ಖುಷಿ ಹಾಕೊಂಡು ಆಂಡ ಅವೇ ಆನೆ ಕಡೆ ಲೆಕ್ಕ ಮೇಟು ಬತ್ತು ಸಿಡೆ ಅವೇರಿಲ್ಲ ಇಂಕ ಅವೇ ಒಂಚು ಕೋಡಿಗೆ ಓಕೆ ನಾನು ಹೋಯಿ ಉಲಾಯಿ ಮಸ್ತ್ ಜನ ಕುಲ್ದೇ ಇರ್ಬೋದು ನಮ್ಮ ಉಲಾಯಿ ಪೋಯಿ ಮಸ್ತ್ ಖುಷಿಲ ಆವೊಂದುಂಡು ಕೋಡಿಗೆಲ್ಲ ಆವೊಂದುಂಡು ಓಕೆ ಮಸ್ತ್ ಜನ ಬೈದೇರು ಫಿಲ್ಮ್ ತೂವರೆಗೆ ಲೈನ್ ಬರೋಂದೇ ಇಲ್ಲ ಪೂರ ತುಳು ಕನ್ನಡ ಪೂರ ಮಿಕ್ಸ್ ಒಂದಿಲ್ಲ ಕುಲ್ದ ನನ್ನ ಕೆಲವೇ ಕ್ಷಣಟ್ಟು ಎಂಕಲ್ನ ಫಿಲ್ಮ್ ಸ್ಟಾರ್ಟ್ ಆವರೆಗೆ ಉಂಡು ಮಸ್ತ್ ಎಕ್ಸೈಟ್ಮೆಂಟ್ ಉಲ್ಲ ತೂಕ ಫಿಲ್ಮ್ ತೋದು ಬೊಕ ನೆಕ್ಸ್ಟ್ ತಿಕ್ಕುವೆ ನಿಗಲಿಗೆ ಬ್ರೇಕ್ ಇಂಟರ್ವೆಲ್ ಮಾಡ್ತಿರಲ್ಲ ಇಂಟ್ರೆಸ್ಟೆಡ್ ಇತ್ತು ಬಂದಿತ್ತ ಸೊ ಆಗ್ತದೆ ಹಂಗೆ ಬಲ್ಪುದಿರ್ತಿ ಸೊ ಮುಗಿಂಡು ಫಿಲ್ಮು ಮುಗಿಂಡು ಬಟ್ ಪತ್ತರ ಬರ್ತದ್ದು ನಾನು ರಪ್ಪ ಹೋಗ್ತಿದ್ದಿಲ್ಲ ಅದು ಓಕೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಮಾತಾಡಿಲ್ಲ ಬಾಯ್ ಬಾಯ್